ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಮಾತಾರೆಗಳ ನಮಸ್ಕಾರ. ಎನಿತ ಲಾಗಡ್ ಎಂಕುಡು ಮಲ್ಪೇಟೆ ಹೊಸತಾಯಿನ ಫ್ಲೋಟಿಂಗ್ ಬ್ರಿಡ್ಜ್ಗೆ ಹೋಗೋದಿಲ್ಲ. ನಮ್ಮನ ವಿಶೇಷ ಉಲ್ಲೇರು ಬೊಕ್ಕ ಪದ್ದುಬಾಯಿ ಉಲ್ಲೇರು ಆ್ಯಸ್ ಯೂಶುವಲ್ ಬ್ಯಾಂಗ್ಳೂರ್ದು ಲ್ಯಾಂಡ್ ಆಯ್ನತೆ ಬೊಕ್ಕ ನಮ್ಮನ ಹೀರೋ ಬೊಂಡದ ಹೀರೋ ಪ್ರವೀಣರ್ ಉಲ್ಲೇರು. ಲೆಟ್ಸ್ ಗೋ. ಕೈ ಹಿಡಿದು ಹೋಯ್ಜಿಂಡೆ ಅವು ಅವು ಎಲ್ಲಿ ಅಲ್ಲೇ ಮಗ ಎದುರು ಬಲ ತುಂಬು ನಂದು ಜಂಪು ಯಬ್ಬೋ ಅತ್ತ ಇದು ಬಣಂದೆ ಬತ್ತನಲ್ಲೇ ಮೆಲ್ಲ ಸಾವು ಎನ್ನ ಮಿತ್ತು ಊರೊಡ್ತಿ. ಅಬ್ಬಾ ಎಂಚಿ ಪ್ರಾಬ್ಲಮ್ ಇದೆಯಾ? ಎಂಚಿ ಪ್ರಾಬ್ಲಮ್ ಬತ್ರ ಬತ್ರ ಅವು ಏಪ ಬರ್ತೀನಿ ಅಲ್ಲಿ ಭಾಷೆ ಜನ ಬರ್ರ ಸನ್ನಿ ಹಬ್ಬಗ ಮೆಲ್ಲ ಬತ್ ಬತ್ ಬತ್ತಿ ಬತ್ತಿ ಬತ್ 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 ಆರಂಜಿ ನಮಕ್ಕೆ ಬರ್ತದೆ ಲಾಯ್ಕರಂಜಿ ರೆಡ್ಡಿ ಪಾತ್ರ ಬಂದರೆ ನಮಕ್ಕೊಂಜಿ ಭಾರಿ ಮೋಟಿವೇಶನ್ ಅಂಡು ఒక ಭಯಂಕರ ಸೇಫ್ ಆದ ಫೀಲ್ ಆಯ ಈರ್ನ ಮೊಬೈಲ್ ನಿನ್ನ ಬಲಿಕೊರ್ರುಂಡು ಗ್ಯಾರಂಟಿ. మీరు బొబ్బాయి పాడుతూ పడితే వాయిస్ పోతుందిగా అల్లు అల్లు అల్లుది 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 బ్యాలెన్స్ ఏ అవియరి నీరుడు ఆరు ಆಡೊಂದು ಮಾತಾರ್ಗ ಏ ಅವ ಇಂಜಿನ್ ಮಾಡ್ಪಣ್ಣ ಬಾಸ್ ಟೈಟ್ ಮಾಡ್ಪಣ್ಣ ಯೋಯ್ ಈರ್ನ ಬೇಲೆ ಭಯಂಕರ ಅಡ್ವೆಂಚರ್ ಉಂಡಿ ಅವು ಲೂಸಾ ಒಂದಿಪ್ಪುಂಡ ಇಜ್ಜ ಓಯ್ ಇಂಗೊಲ್ತು ಬತ್ತನೆಯ ಆರು ಅಡೆ ಮುಟ್ಟ ಬೈರು ಮತ್ತನೆ ಬುಡಿಯೇರಿ ಮಂಗ ಬಂಡಲ್ ಬುಡಿಸಿ ಇದ್ರದಿಲ್ಲ ಉಂತೊನ್ನೆ ಓಯ್ ಮಲ್ಲ ಉಂಡು ಮೇ ಮುಕ್ಕ ಕ್ಯಾಮರಾ ಮತ್ತೊಂದು ಓಯ್ ಬೈ ಕೊಡೊಂದು ಬರೊಂದು ಅಲ್ಲ ಲೈಫ್ ಏ ಜೋರ್ ಬರ್ತಿದ್ಯಾ ಯಾರು ಮಾತಾಡೋಯ್ತೆ ಕೈ ಬಿಡ್ದು ಅಂತಾರೆ ನಿಕ್ಲು